ಪಿಲಿ ಪಿಲಿ ಹೆಚ್ಚು ತೂಲೆ ಸರ್ ಗೊತ್ತಾ ತುಲೆ ಅಲ್ಲ ಪಿಲಿತ ನಾಲ್ಕು ಸರ್ ಪಿಲಿತ ಆತ ಪಿಲಿತ ಕೈಕಾರ್ಗೆ ನಾವು ವಾತ ಹಾಕಿದ್ರ ಪಿಲಿತ ಕೈಕಾರ್ ಬಂದು ಕಾಲು ಪುಗ್ಗೆಲ್ ಮಾತ್ರ പോയി ഗാഡി ആംബുലൻസ് ഉരസിണ്ട് കണ്ടിട്ടേ അല്ലല്ലേ ട്രാഫിക് ഡേ പാടണമെന്നില്ല ചപ്പി ബെൽബി ಬಲ್ತಿಂದೆ ಗಿಡ್ತಿಂದೆ ഞാൻ ಗಿಡ್ತಿ ಅಂತ ಬಲ್ಪನೇನ ಮಾರೆ ಉಂತುಂದ ಬೇಡಬಾರ್ದು ಜರ ಬೇಡಬಾರ್ದ ಸೈಡ್ ನಮ್ಮೆ ಅವಳು ಆಂಬುಲೆನ್ಸ್ ಆ ನಮ್ಮನಿ ಲೈಟ್ ಕೊರೋದು ಸಿಗ್ನಲ್ ಕೊರೋದು ಬರೋದಿಲ್ಲ ಈ ನಿನ್ನ ಬಸ್ ಸೈಡ್ ಕೊರಂದೆ ಉರೇಸೊಂದು ಹೋತದ ವನ ಮುಂದ ಡ್ರೈವರ್ ಮೈ ಯಾಲ ಸಿಗ್ನಲ್ ಕೊಡ್ತು ಜನ ದಾದಂದು ಯಾಲ ವೈಪರ್ ಚಾಲ್ ಮಾಡ್ತು ಜನ ವೈಪರ್ ಚಾಲ್ ಮಾಡ್ತಿನ ದಾದ ಅರ್ಥ ಬರೋಡ್ಕಿ నీకు లైసెన్స్ ఏర్కొరు లైసెన్స్ చెప్పు సార్ లైసెన్స్ ఒరిజినల్ ఇల్లడు ఉండు మూల కాల్ జెరాక్స్ ఉండు ఒక బస్ ది ఒరిజినల్ బతని బస్సుల జెరాక్స్ బతని తిరుగు ಗಾಡಿ ಶುರು ಮಾಡ್ಪುನಾ ಏನೇ ಗಾಡಿ ಶುರು ಬರ್ಪಣಿ ಎನ್ನ ಲೈಸೆನ್ಸ್ ಆದಿ ನೀಕ 10 ವರ್ಷ ಶುರುತ 1 ವರ್ಷ ಆಂಬುಲೆನ್ಸ್ ಡ್ರೈವರ್ ಆದಿತ್ತೆ ಮಣಿಪಾಲದ ಬ್ಯಾಂಗ್ಳೂರ್ಗೆ ಪುನಃ ಸಾಗವನು ಎಂಗುಲ್ ರಡೇ ಜನ ಫೋನ್ ಇತ್ತೀನಿ ಯಾನ್ಲ ಪುನಃ ಅಲ್ತ ಬೇಕಂಗೋ ಬೋ ಬೇಜಾರನ್ ಅಲ್ತ ಬೇಕ ಆಂಬುಲೆನ್ಸ್ ಮಾರ್ದ ಟ್ಯಾಕ್ಸಿ ಗೆತ್ತನಿ ಕೂಟೆ ಇಂಕ ಮಣಿಪಾಲದ ಬ್ಯಾಂಗ್ಳೂರ್ ಮುಟ್ಟ ಬಾಡಿಗೆ ತಿಕ್ಕಿನ ಇಂಚನೆ ಗಾಡ್ ಸೆಕ್ಷನ್ ಪೋಂದು ಪನಗ ಪಿರಡ್ వచ్చిన ಪ್ಯಾಸೆಂಜರ್ ಪೊಂಜೋ ಎನ್ನ ಬೆರಿ ಬಿಟ್ಟು ದಿಕ್ಕೇನಿ ಅಣ್ಣ ಪರ್ರ ನೀರುಂಡಂದು ಯಾನಡೆಗೆ ವಾನಮ್ದ ಡ್ರೈವರ್ ಒಂಜಿ ಪ್ಯಾಸೆಂಜರ್ ಪೊಂಜು ಪರ್ರೆ ನೀರ್ಕೆ ನೆಗೆ ಗಾಡಿನ ಕೊಣ ಕಣಿಗೆ ಬಾರ್ದತ ವಾನಮ್ದ ಡ್ರೈವರ್ ಬೆ ಯಾನ್ ತುಂಬು ಪುನಃ ಸಾಗವನಾಗಿ ಏರ್ಲ ಬೆರಿ ಬಿಟ್ಟು ಪಾತ್ಯಾರ ಒಂದಿತ್ತಿಗೇರಿ ಈ ಸರ್ತಿ ಪೊಂಜೋ ಬೆರಿ ಬೊಟ್ಟಿನ ತೂದು ಪುನನೇ ಬೆರಿ ಬಿಟ್ಟು ಪಾತ್ಯಾರ ನಿಂದು ಪೋಡ್ತು ಹೋಯ್ನಿ ಬಸ್ ಶುರು ಮಾಡ್ಬಿಡೋಡು ಏನೇ ಬಸ್ ಶುರು ಬಿಡ್ಬಿನಿ ಕರೆಕ್ಟ್ ನ 2-3 ವರ್ಷದ ಇಂಚಿ ಪ್ರಕಾಶಾನಂದ ಸ್ಲೀಪರ್ ಬಸ್ ಡ್ರೈವರ್ ಎಂಚಿನ ಪುದರುಂಡಿ ಪೂರ್ವ ಬಸ್ ತಗಲ್ಲೊಂಜಿ 25 ಲೀಟರ್ ಡೀಸೆಲ್ ಖಾಲಿ ಅಂಡ 5,000 ರೂಪಾಯಿ ಕಲೆಕ್ಷನ್ ಹಾಪಿನಿ ಎನ್ನ ಬಸ್ ಖಾಲಿ 5 ಲೀಟರ್ ಡೀಸೆಲ್ ಖಾಲಿ ಹಾಪಿನಿ 25,000 ಕಲೆಕ್ಷನ್ ಅವು ಎಂಚ 5 ಲೀಟರ್ ಡೀಸೆಲ್ 25,000 ಕಲೆಕ್ಷನ್ ಎನ್ನ ಸ್ಲೀಪರ್ ಬಸ್ ಅದೇ ಕಾಂಡ ಬೇಗ ಕೊನ್ನದು ಕಾಲೇಜ್ ಅಲ್ಪ ಓಣಿಡುಂತ ఒక ಗಂಟೆಗೆ 500 ರೂಪಾಯಿ ಲೆಕ್ಕ ಲವರ್ ನಗಲೆ ಬಾಡಿಗೆ ಬರಬೇಕು ಎಡ್ಡೆ ನಡತೊಂದಿತ್ತೀನಿ ಆ ಸೈತ್ವತ್ನ ಲಾಡ್ಜ್ ದೇ ಪೊಲೀಸ್ ಕಂಪ್ಲೇಂಟ್ ಕೊಡಿ ಮಾಡ್ತೀರಾ ಕೇಸ್ ಮಾಡ್ತೀರಾ ಉಲಾಯ್ ಬಾ ಸಾರಿ ದೊಂಕು ಜರ ನಿಕ್ಕು ಹೋಗ ಪೂರ ಪೊಲೀಸ್ ತಗೊಲ್ ಒಟ್ಟದನ್ನ ಕಾರ್ ನಿಂಚ ಕಟ್ಟದ ಮಿತ್ತು ಹಾಕಿಡ್ದು ಕೋಲಾಟೋಡ ಹಾಕಿಲ್ಲ ಕಾಕಿ ಯಾಮಂಡ ಅಣ್ಣ ನಿಗಲ ಟಾರ್ಗೆಟ್ ಅದಕ್ಕೆ ಅಂಡ ಅಗುಲ್ ಬಂದಿರ ಪಡಕೆ ಮೈಪನ ಮುಟ್ಟ ಬುಡುಪುಜಿಂದ ಓಕೆ ನಿಗಲ ಟಾರ್ಗೆಟ್ ಪಡಕೆ ಅಂದ ಆಲ್ಬರಾಪುನ್ ಮೈತೆ ಎಸ್ಐ ಬತ್ತಿನೇ ಪಡಕೆ ಆಯ್ತಿಂದೆ ಬಂದು ಕೂಡ ಹಾಕಿ ಯಾಮಂಡ ಅಣ್ಣ ನಿಗಲ್ ಉಳ್ಳಡಿ ಅಂಡರ್ಸ್ಟ್ಯಾಂಡಿಂಗ್ ಸರಿ ಇಜ್ಜಿ ಸುರುಟು ಕುಲ್ತು ಡಿಸೈಡ್ ಮಾಡ್ಲೆ ಬೊಕ್ಕ ಹಾಕಲೇನು ಬೊಕ್ಕ ಜಿಪ್ಪಾಡ್ಯಾನ ಜಿಪ್ಪಾಡ್ಯಾನ ಒಡೆ ಜಿಪ್ಪಾಡ್ನು ಆ ಎಸ್ಐ ಕೈತ ಗಂಟೆ ಪೂರ ಪೊಲ್ತು ಬಾರ್ದೆ ಬೊಕ್ಕ ರಡ್ಡಿ ತಿಂಗಳು ಮುಟ್ಟ ಇಲ್ಲಡೆ ಹಂಗ ಕಾಲಿ ಲುಂಗಿದು ತೊಂದು ತಿರ್ಕೊಂಡಿರ್ತೀನಿ ಸರ್ ಈ ಇಂಚ ಮತ್ತ ತಿರ್ಗೋರತ್ತೀರಿಗೆ ಇರಿಗೆ ಪೊಲೀಸ್ ಆದ್ಮೇಲೆ ಊರಿಡಿ ಪೂರ ಮಕ್ಕರ್ ಮಲ್ ತೆಂಗಲೆ ಪೂರ ಹಾಕಿದ ಗಿಡ್ಪೋರತ್ತೀರಿ ಎಂಡ ತಂಗನೆ ಮಂಗನೆ ಪಾತಿದ್ರು ರಟ್ಟಗದಂಬೆ ಇಡಲ್ಲ ಒಂದು ತೆಂಗು ಬೈಯಾಡ್ತು 7,000 ರೂಪಾಯಿ ಫೈನ್ ಕಲೆಕ್ಷನ್ ಮಾಡಿ ಬರೋಣ ಮರ್ಯಾದಿಡು ಫೈನ್ ಕಾಸ್ಗೆಪ್ಪು ಸರ್ ಎಂಕಲ್ ಅಂಚಿತ್ತನ ಪಾಪದ ಡ್ರೈವರ್ ನಗಲಿಗೆ ದೇಕು ಪತ್ರ ಕೊರ್ಪಾರ ಸರ್ ಒಂಜಿ ವೇಳೆ ಎಂಕಲ್ ಅಂಚಿತ್ತನ ಪಾಪದ ಡ್ರೈವರ್ ನಗಲಿ ಆಶೀರ್ವಾದ ಕೊರಂದ ಈರ್ ನನ್ನ ಮಲ್ಲ ಒಂಜಿ ಎಸ್ಐ ಆಪನ ಚಾನ್ಸ್ ಉಂಟು ಸರ್ ಕ್ರೈಮ್ ಬ್ರಾಂಚ್ ದ ಎಸ್ಐ ಆಪನ ಚಾನ್ಸ್ ಉಂಟು ಕಾನ್ಸ್ಟೇಬಲ್ ಕಿರಣ್ ಹಲೋ ಕಾನ್ಸ್ಟೇಬಲ್ ಕಿರಣ್ ಎಸ್ ಸರ್ ಓಕೆ ಸರ್ ಶುವರ್ ಸರ್ ಎಸ್ ಸರ್ ನಮ್ಮ ಎಸ್ ಐನ ಫೋನ್ ಪೈಯಾಡ್ತು 7,000 ರೂಪಾಯಿ ಫೈನ್ ಕಲೆಕ್ಷನ್ ಮಾಡಿ ಬರೋಣ ನಮ್ಮ ಜಾಂಟಿಂದ ಲಂಚಕ್ಕೆ ಏನೊಂದು ಫೈನ್ ಕಾಸು ಕಟ್ಟುಬೆ ಸರ್ ಎಂಡ ಎಕ್ಸ್ಟ್ರಾ ಕಾಸು ಇಚ್ಚಿ ಸರ್ ಬ್ಯಾಂಕ್ ಕಟ್ಟದಿತ್ತು ಅಮೌಂಟ್ ಉಂಡ ಉಂಡ ಬೇತೆ ಕಾಸು ಇಚ್ಚಿ ಅಂತ ಹೆಂಗ್ ಹೋಗ್ಲ ಒಟ್ಟಾರೆ ಫೈನ್ ಅಣ್ಣ ಒಂದು 5 ರೂಪಾಯಿದ ಪಾವಲಿ ಬ್ಯಾಂಕ್ ಕಟ್ಟದಿದ್ದ ಅಮೌಂಟ್ ಅಂಬೆ ಧಾನ್ಯ 5 ರೂಪಾಯಿ ತಿನ್ನೇಟಾನ್ ಒಲ್ಲ 100 ರೂಪಾಯಿ ತಿನ್ನ ಈ ಕೆರ್ದೆ ಮಾಡ್ತು ಈ ನಮ್ಮನೆ ಕೋಡಿ ನೀರಿನ ಏರಿಯಾ ಪೊಲೀಸ್ ಬಂದಿನಿ ಪೊಲೀಸ್ ಆವಡು ಇಲ್ಲದ ಕಲ ಕನಂಬೆ ಹೆಂಗ್ ಕಾಸೆತ್ತಿನ ಮಿಲಿಟರಿ ಸೇರಡು ಯಾನಿಂಚ ಮಿಲಿಟರಿ ಸೇರ ಎಂದು ಪಿದಣ್ಣಗ ಎನ್ನ ಅಮ್ಮ ಪಂತಿನ ಪಾತ್ರ ಹೆಂಗ್ ಇತ್ತಲ್ಲ ನೆನಪುಂಡು ಮಗ ಈ ಎಲ್ಲ ಮಿಲಿಟರಿ ಸೇರಿದ ದೇಶ ಸೇವೆ ಮಲ್ತಿದ್ದು ಓಲ್ಲ ಈ ಸೈತಾನ್ ದಾಂಡ ಎಲ್ಲ ನಿನ್ನ ಪುನಃ ಇಲ್ಲ ಬರ್ನಗ ಶತ್ರು ಹಾಕದಿನ ಗುಂಡು ನಿನ್ನ ಬೆರಿದು ಪರೆ ಬಲ್ಲಿ ಮಗ ನಿನ್ನ ತಿಗಲೆಡು ಪೋಡು ಬಂದು ಇನ್ನು ಅಮ್ಮನ ಬಾಯಿಡ್ದು ಏತೋ ನಿಮ್ಮಲ್ಲ ಪಾತೆರ ಅಲ್ತ ಬಕ್ಕ ಮಿಲಿಟರಿ ಸೇರಿಯಾರ ಮಾರಲ್ಲ ಇಲ್ಲದಾಗಲೇ ಸೈಪುನ ಆಪಸಗನ ಪಾತೆರ ಸೇರ್ರೆ ಮಾರಲ್ಲ ಸೀದಾ ಪೊಲೀಸ್ ಆಯ್ನಿ ಇಡಲ್ವೇ ಎಂಡ ತಂಗನೆ ಮಂಗನೆ ಪಾತೆ ಎದುರು ರಟ್ಟಿಗಂದ ಇಡಲ್ಲ ನಿನ್ನ ಎದುರದ ಬಸಲ ಕಾಲಿ
పిరోత బస్సులా కాలి నిన్న బస్సు తల మిజి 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 అన్నాడు అంటే ఫైన్ కట్టరే ఇంట 100 రూపాయలు చేత ఓలే కండక్టర్ ಎಂಕಲ್ಲ ಕಂಡಕ್ಟರ್ ಹೆಸರದೇ ಇತ್ತು ಮಾತಲ್ಲ ಅಪಡಾತೀನಿ ಸರ್ ಎಂಕಲ್ಲ ಬಸ್ ತನಿಕ ಬೊಂಬೈ ಎಡ್ಮ ಲೇಡೀಸ್ ಬಾರ್ ಉಂಡು ಇದೆ ಬೊಂಬೈದ ಲೇಡೀಸ್ ಬಾರ್ ಪೂರ ಬಂದ ಅಪ್ಪನೈತೆ ಆಯ್ಕೆ ಮೇರೆ ಒಂಜಿ ಸಮಾಜ ಸೇವೆ ಬೊಂಬೈದ ಲೇಡೀಸ್ ಬಾರ್ದ ಒಂಜಿ ಪೊಣ್ಣನ ಎನ್ನ ಬಸ್ ಕಂಡಕ್ಟರ್ ಮಲ್ದಿನಿ ಆಲ್ತು ಪಕ್ಕನೇ ಟೆನ್ಷನ್ ಶುರು ಆತನಿ ಇತ್ತೆ ಬಸ್ ಒಂಜಿ ಟೇಪ್ ಚಾಲ್ ಮಲ್ಪರೆಜ್ಜಿ ಈ ಪೊಣ್ಣನ ಮೀ ಬಿಂಟ್ರೆ ಶುರು ಆಪುಂಡು ಆತನಿ ದುಂಬು ಟೈಮ್ ಕೀಪರ್ ನಗುಲ್ ಪುರ ಎಂಕಲ್ಲ ಬಸ್ ತಗಡನ್ ತಡ ಬಿಡುವನ್ ಪಿನ್ ದಾನಿ ಮೇಮೂಲ್ ಸಾಯೊಂದುಲ್ಲ ಈಗ ಫೋರ್ ಆಪ್ ಜಂದು ಇತ್ತೆ ಲೇಡಿ ಕಂಡಕ್ಟರ್ ಬರ್ರೆ ಜಾಯ್ಕಲ್ ಬಿಲಿ ಪಿಲಿ ಎಂಚ ತೂಲೆ ಸರ್ ಇದು ಬರದೆ ಬರ ಗೊತ್ತ ತೂಲೆ ಬಿಲಿ ನಾಳೆ ತೂಲೆ ಸರ್ ಬಿಲಿ ಯಾನ್ ಮನುಷ್ಯರನ್ನ ಕೆಲವು ಇಂಚಿನ ತೂತೆ ಆನ ಇಂಕ ಇನಿ ಗೊತ್ತಾಂಡು ಪಿಲಿಕ್ಲೆಲ್ಲ ಕೆಲವು ಇಂಚಿನಲ್ಲ ಆತ ಪಿಲಿತ ಕೈಕಾರ್ಗೆ ಇನ್ನ ವಾತ ಹಾಕಿದ್ರ ಪಿಲಿತ ಕೈಕಾರ್ ಬಂದಿಜ್ಜಿ ಕಾಲ ಪುಗ್ಗೆಲ್ ಮಾತ್ರ ಕುಂಬರ್ರಂಜಿ ಸಾರ್ ಫೋನ್ ತುಲೆ ಸರ್ ಎರಡನ ಫೋನ್ ಮಾಡ್ಕೊಂಡು ಎಲ್ಲ ಮಾಡ್ಕೊಂಡು ಅಣ್ಣನ್ನೇ ನಮ್ಮ ಎದುರಿದ ಬಸ್ತ ಡ್ರೈವರ್ ಅಣ್ಣನ್ನೇ ಆ ಜನ ಅಣ್ಣನ್ನ ಈ ರಾವಲಿ ಎನ್ನ ನಂಬರ್ ಉಂಡು ಎಂಕ್ ಫೋನ್ ಮಲ್ಪ ಜರತಿ ನಮ್ಮ ಕಂಡಕ್ಟರ್ ನಂಬರ್ಗೆ ತಂದು ಕಂಡಕ್ಟರೇ ಫೋನ್ ಮಲ್ಪನ ಮುಂದೆ ರೀ ಅಣ್ಣನ್ ಅರೆ ಒಂದು ಅಣ್ಣನ ಫೋನ್ ಅತ್ತಿ ಬಕ ಒಂದು ಅನ್ನೋನ್ ನಂಬರ್ ನಮ್ಮ ಡೈರೆಕ್ಟ್ NCC ಹಿಡ್ದೆ ಪೊಲೀಸ್ ಆತಿ ನಾನು ಎಕ್ಸಾಮ್ ದಾಲ ಬರತ್ತಿ ಜಾಂಡತೆ ಏರ್ನ ಫೋನ್ ಏರ್ನದೆ ಆಪಿನಾರು ಕೋಡೆ ಮೈದಿನ ಆಪಿನಾರು ಕೋಡೆ ಮೈದಿನ ಆರ್ಲ ಆಪಿನಾರು ಮದ್ಮೆ ಆಪ್ನಾರ ಹಾ ಮದ್ವೆ ಆಪಿನಾರು ನೀನ ಕೇಳ ಹತ್ತು ಬಗ ಆರ್ ಬೇತೇನ ಪಿಳಿ ಆರ್ ಬೇತೇನ ಬಗ ಒಂದು ಬುರ ಲವರ್ಸ್ ಅಂಜನ ಲವರ್ ಬೇತಿನ ಮದ್ಮೆ ಬೇತಿನ ಅಂಜನ ಮದ್ಮೆಗೆಲ್ಲ ಲವ್ ಕಲ ಡಿಫರೆನ್ಸ್ ದಾದ ಈ ನೆಟ್ಟೆ ಸೋತಿ ಎಂಚ? ಈ ಲವ್ ಕುಲ ಮದ್ಮೆಗಳ ಡಿಫರೆನ್ಸ್ ದಾದ ಈ ಲವ್ ಪಂಡ ನಮ್ಮ ಬಸ್ ಪೋಯ್ಲೆಕ್ಕ ಒಂಜೇಡಿ ಸಾಕ ಅಂಡ್ರಪ್ಪ ಜತ್ತದ ಬೇತೆಗ್ ಮಿತ್ತೊಂದು ಸೀದಾ ಪೋಲ್ ಈ ಮದ್ಮೆ ಬಂಡ ವಿಮಾನ ನೋಡು ಪೋಯ್ಲೆಕ್ಕ ಐಟಿ ಸಾಕ ಆಪುಡು ಅರ್ಧ ಜತ್ತಡ ಅಲಕ ಬುರ್ದು ಪಾಪರ ಕಾನ್ಸ್ಟೇಬಲ್ ಕಿರಣ್ तुम्ही लपोर्ची एसआय नो फोन यस सर ओके सर तुम्ही लपोर्ची एसआय नो फोन ओके सर यस सर शुअर सर तुम्ही लप ಎದುರ್ದ ಪ್ರೆಸರ್ ತಿರ್ತಾಂಡಲ್ಲ ಪೋಪುಂಡಿ दाला शब्दाची ಅಂಚ ಮಾಲ ಪಟ್ಟಿಗಿಡಿ ಪುರಾ ಪಟ್ಟಕ್ಕೆ ಬುಡವಜಿ ಕೆಲವು ಪೊಟ್ಟಲು ಒಪ್ಪು ನಿನ್ನ ಪ್ರಚಾರ ನಿಕ್ ಎಂಕೆ ನಿಕ್ಕು ಎಂಕ ಅವಲಿ ಮಿತ್ರ ಎಸ್ಐ ನ ಪ್ರಚಾರ ಫೈನ್ ಕಲೆಕ್ಷನ್ ಮಲ್ಪ ಒಂಜಿ ಮೇಟ್ ಇಲ್ಲದ ಕಲ ಪ್ರಚಾರ ಮದ್ಮೆ ಅಲ್ಲ ಹಲೋ ಕಾನ್ಸ್ಟೇಬಲ್ ಕಿರಣ್ ಹಲೋ ಕಾನ್ಸ್ಟೇಬಲ್ ಕಿರಣ್ ಯಸ್ ಸರ್ ಮೂಲ್ ಸರ್ ಮೋಲು ಎನ್ನೆಲ್ಲಾಗ ತಿಂಗಿದಿನ ಕತ್ತಲೆಗೆ ಬಲ್ಪು ಆವಲ್ಲ ದಾನಿ ಕತ್ತಲೆಗೆ ಬಲ್ಪ ಅಂದೆ ಕರೆಂಟ್ ಬೋಂಡ ಅಲ್ಲಡ ಸಿಗರೇಟ್ ವೈಪ್ನ ಲೈಟರ್ ಉಂಟು ಅತ್ತವೆ ಯಾನ್ ಅಲ್ಲಿಗೆ ಬಾಲ್ ಕೊರಡೊಂದಿಲ್ಲ ಎಂಕಿ ಸಪೋರ್ಟ್ ಮಲ್ಪನೆ ಎಂಕಲ್ಲ ಮುನ್ನಿಗೇರ್ಲ ಬಾಲ್ ಕೊರ್ಪಿನಿಂದ ಅಂಡ ಎನ್ನ ಫುಲ್ ಸಪೋರ್ಟ್ ಉಂಟು ಉದರಿಂದಿನವನ್ನಿ ಮುನ್ನಿ ಉದಾರೆ ಸಮಾಜಿ ಏರ್ದೆ ಉದಾರೆ ನೀನಿಗೆ ಎಂಕಲ ಸ್ವಂತ ಪುದಾಡಿ ಏರ್ಲೆ ಪೇರು ಜನಗಳು ಲೆಕ್ಕಿನ ನೆಪ್ಪುದಾರೆ ಕೆಲವರ ಎಂಟ್ಲೆಗೆ ಎಂಕಲ್ ಪುದಾರ್ ದೀಪ ಒಂಜಿ ತುಂಬದ ಕಾಲೋಡು ಪುದಾರ್ ಎಂಚದಿ ಅಂತೀರ್ ಆ ಪುದಾರ್ ಕೇಂದ್ರನೇ ಜನಗಳು ಕೈಮುಗ್ಗಿ ಅಂತೀರ್ ತುಂಬದ ಕುಲ್ಪುರ ಪುದಾರ್ ಎಂಚದಿ ಅಂತೀರ್ ಒಂಜಿ ಅಪ್ಪನ ಪುದಾರ್ ಅಮ್ಮನ ಪುದಾರ್ ಅಜ್ಜನ ಪುದಾರ್ ಜಾಯಿಂಟ್ ಮಾಲ್ ಪುದಾರ್ ದಿ ಅಂತೀರ್ ನಿಕ್ ಪುದಾರ್ ಯಾನ್ ದೀಪ ನಿನ್ನ ಅಪ್ಪನ ಪುದಾರಿನ ಸಾವಿತ್ರಿ ಅಮ್ಮೆರ್ನ ಜನಾರ್ದನ ಅಜ್ಜರ್ನ ಕಾಂತು ಸಾರ್ವಜನಿಕ ಮುನ್ನಿ ಪುದಾರ್ದಿದೆ ಕಾಂಡೆಡ್ ಬೈ ಮುಟ್ಟ ಫೋನ್ ಬರ್ಕೊಂಡು ನಾನ ಸಾರ್ವಜನಿಕ ಅಂದ ದಿಂಡ 24x7 ಕಾನ್ಸರ್ಟ್ ಲೆಕ್ಕ ಫುಲ್ ಬಿಜಿ ಪೊಣ್ಣೆಂಚ ಸತ್ಯ ಬಂಡಾಲೆ ಬೇಜಾರಪ್ಪ ಸುಳ್ಳು ಬಂಡ ಇರೇ ಬೇಜಾರಪ್ಪ ನಿಗಲ್ ಇರುವರ ನಡು ಚೂರ ಕಟ್ಟರ್ನು ಯಾನ್ ಕಾಲ್ ಇರ್ನ ಮೊಬೈಲ್ ಡಯಲ್ ನಂಬರ್ ಡಯಲ್ ಮಲ್ತ ಕೊಡ್ಪ ಇರ್ ಕಾಲ್ ಈತಕ್ಕೆ ನೋಡು ಎನ್ನ ಗುರ್ತಾಂಡ ಆನಿ ಅದ ಗಿರೆಗಂದ ಜಾಪುಣ ನಮೇ ಆ ವಾಕಿ ಟಾಕಿ ಸ್ಟೇಷನ್ ಹೋಗ್ಬಿಡು ಮೇ ದೇಖ್ಮಲ್ ಹಲೋ ಹಲೋ ಏರ್ ಪಾತಿರ್ನು ಏನ ಗುರ್ತಾಂಡ ಹಾಯ್ ರಾಕೇಶ್ ಫ್ರಾನ್ಸಿಸ್ ರಿಯಾಜ್ ಆಂಡತ ಅಡೆಗೆ ಸರ್ವ ಧರ್ಮ ಸಮನ್ವಯ ಆನಿ ಸಿಟಿ ಸೆಂಟರ್ಡ್
ಶರತ್ ಆನಿ ಸೈಬರ್ಡ್ ಸುನಿಲ್ ಆನಿ ಕೋಡ್ದಟ್ಟಡು ನಮ್ಮ ಪಪ್ಪಾಸುಡು ಒಟ್ಟಿಗೂ ಕೋರ್ನೆಟ್ ಐಸ್ ಕ್ರೀಮ್ ತಿಂತೀನಿ ವಿಠಲ್ ಅಂಕಲ್ ಯು ಸೋ ನಾಟಿ ಈರೆಂ ಕಾನಿ ಗಂಜಿ ಮಟ್ಟದ ಫ್ಲಾಟ್ ತೆತ್ಕೊರ್ಪೆ ಬಂದು ಮೋಸನೆ ಮಲ್ತಾರೆ ಆನಿ ಬೀಚ್ ಒಂದು ವಿರಾಟ್ ಕೊಹ್ಲಿ ಹಿಡಿದಿಲ್ಲ ಬಿಗಿ ಉಂಟು ಖಾಲಿ ಅಜೇ ಬಾಲ್ಗೆ ಸೆಂಚುರಿ ಹಾಕೋಣ ಚಾನ್ಸ್ ಉಂಟು ಗರ್ತಿನತ್ ಖನಿಜ ಸಂಪತ್ತು ನನ್ನೆಲ್ಲ ತಿಕ್ಕೊಂದೇ ಹೋಗುಂಡು ಎರಡನೇದೆ ಫೋನ್ ಎರಡನೇದೆ ಆಪಿನಾರ್ ಅಂದ ಆಪಿನಾರ್ ತುಲೆ ಈರ ಡ್ರೆಸ್ ಉಡಲಾರ್ ಪೊಕ್ಕಡಿ ಮರ್ಲು ಕಟ್ಟೊರ್ಚಿ ನಿಕುಲ್ ಆಣುಲು ಪೊಣ್ಣುಲೆನ್ ತುಪ್ಪಿನ ತ್ರೆಸ್ಟೇ ಸಮೈಜಿ ಅಂತೆ ಫಸ್ಟ್ ಟೈಮ್ ಒಂಜಿ ಪೊಣ್ಣಂತುನಗ ಆ ಪೊಣ್ಣನ್ ನಿಕುಲ್ ದಾದ ತುಪ್ಪಾರು ಫಸ್ಟ್ ಟೈಮ್ ಒಂಜಿ ಪೊಣ್ಣಂತುನಗ ಆ ಪೊಣ್ಣನ ದಾದ ತೂಪರ್ರು ಆ ಪೊಣ್ಣು ನಮ್ಮಂಚಿ ಮೋನೆ ಪಾರ್ದು ಬರೋದುಂಡ ಅತ್ತು ನಂಗೆ ಬೇರಿ ಪಾರ್ದು ಪೋಂದುಂಡ ಐತ ಮಿತ್ತ ಡಿಪೆಂಡ್ ಏ ಬತ್ತೇನೆ ಒಂಜಿ ಡ್ರೆಸ್ ಇಡ್ತೀನಿ ಪೊಲೀಸ್ ಇನಮನಿ ಬಾಟರ್ನೆ ಯಾಪಲ ಹೊಣ್ಲೆ ಮರ್ಯಾದೆ ಗೊತ್ತಾಗಲ್ಪಾರೆ ಯಾಪಲ ನಮ್ಮ ಪೊಣ್ಣಂತುವನ ಸುರು ಚಚ್ಚೆ ಶುಭ್ರವಾದ ಮನಸ್ಸುವರ ಕಲ್ಪಡಿಯದೆ ಐತರಮ್ಮೆ ಗಲೀಜಿ ಸಿಗ್ನಲ್ ತೋಜೋನ್ ಗ್ಯಾಲಜಿ ಸಿಗ್ನಲ್ ಅತ್ತಿ ಮೂಕೊಯ್ಪುನ ಪೊಡಿ ಬತ್ತೋ ಕಾನ್ಸ್ಟೇಬಲ್ ಕಿರಣ್ ಮಿತ್ರ ಪ್ರಚಾರ ಗೊತ್ತ ಪೈನ್ ಕಲೆ ತೋಳು ಈ ಮಿತ್ತ ಪ್ರೆಷರ್ ತಿರ್ತಿಡು ಬೋಲ್ನಕಲ್ಲ ಮನ್ ಸೈತರತಿ ಎಸ್ಐ ನೆರ್ಪುಣ್ ಗೊತ್ತನ ಪೈನ್ ಕಲೆಕ್ಷನ್ ಬಾಯಿ ಬತ್ತಿನ ನೆರ್ಪುಣ್ ಗೊತ್ತುಂಡ ಸರ್ ಇದಕ್ಕೆ ಎಸ್ಐ ನೆರ್ಪೇರ ಈರ್ ಎನ್ನ ಫ್ರೆಂಡ್ ಸರ್ ಒಂಜಿ ವೇಳೆ ಎಸ್ಐ ಇರೇ ನೆರ್ಪೇಡ ಎಸ್ಐ ಜಾನ್ ನೆರ್ಪೆ ಏನು ಇರಗಂಚೆ ನೆರ್ಪೆ ತುಗಂಚೇರಿ ಆ ಜನಕ್ಕೆ ಜಕ್ಕೆ ಐತಿ ಆ ಜನ ನಂಬರ್ ಬನ್ಲೆ ತಿರ್ಕಮ್ಮೆ ವಾಕಿ ಟಾಕ್ಯವೆ ಹೇಳಪ್ಪ ಯಾರು ನೀನು? ನಾನು ಕಾನ್ಸ್ಟೇಬಲ್ ಫ್ರೆಂಡ್ ಮಾತಾಡೋದು ಯಾಕೆ ಕಾನ್ಸ್ಟೇಬಲ್ಗೆ ಬೈ ಯಾಕೆ ಯಾರಿಗೆ ಬೈಯದೆ ನೀನು? ಮಗ ನಿಕ್ಕೈತೆ ಒಂದು ಮಿನಿಟ್ ಉಂಟು ನಿಕ್ಕೈತೆ ನೀನು ಯಾರಿಗೆ ಮಾತಾಡೋದು ನೀನು? ಒಂದು ಮಿನಿಟ್ ನಿಲ್ಲ ನಿನ್ಗೆ ಅವಸರ ಅಂತ ನಿಂಗೆ ಯಾಂಟಿ ಎಕ್ಸ್ಪ್ರೆಸ್ ಬತ್ತ ಡ್ರೈವರ್ ನಗಲಿ ಬರೋ ನೆರ್ಪೇತ ಅಂಚೆ ನೆರ್ಪೆ ತೂಲ ಹೇಳ ನಿನ್ನ ಹೆಸರೇನೆ ಹೇಳ ನಿನ್ನ ಹೆಸರೇನೆ ಹೇಳ. ನನ್ನ ಹೆಸರು ಕಾನ್ಸ್ಟೇಬಲ್ ಕಿರಣ್. ಕಡೆ ಕೆರ್ನ ಬುದರ್ ಬನ್ನಿ ಕಾನ್ಸ್ಟೇಬಲ್ ಕಿರಣ್ ಈತ ಮಾತ ನೇರ್ತ ಕಡೆಗೆ ಎನ್ನ ಬುದ ನೇರ್ಪು ನೀ ಎಂಜಿನ ನೇರ್ಪು ಬೇ ಜಾನೆ ನೇರ್ಪು ಜನ ಬೇ ಯಾ ಕಡೆ ಎಂಜಿನ ಇರ್ನ ತಿರ್ತು ಮಾತ್ರ ಕಾಕಿ ನನ್ನಂತ ಸಮಯನ ಫುಲ್ಲು ಕಾಕಿ ಹಾಕೊಂಡು ಬಂದದ ಬೇ ಸಾಯ್ತು ಗೊತ್ತ ಮಿತ್ತ ಬೋಲ್ದೆ ತಿರ್ತು ಬರ್ಪ್ಲಕ ಮಲ್ತದ ಬೇ ಸ್ಟೇಷನ್ ಬಂದಾಗ ಮಲ್ ಸಾಯ್ತದ ಬೇ ಬಕಡೆ ತುಲೆ ಈ ರಾರ ಹಂಚ ಮತ್ತೆ ನೆರೆ ಬಲ್ಲಿ ಮಸ್ತ್ ಏಟೆ ಜನಾವೆ ಆಯ್ ನೆರೆ ನಿಕ್ತದ ಬೆಚ್ಚಾಪುನು ದಾಯೆ ಬೆಚ್ಚನ ಯಾನ್ ರಾತ್ರಿ ಡ್ಯೂಟಿ ಪುಡ್ದು ಇಲ್ಲ ಫೋನಾಗ ರಾತ್ರಿ ಜಾವನೇರ್ ಫೋನ್ ಮಲ್ತ ದಾದಾದ ಕೇನ್ವೇರು ಅಂಡ ಮೇರ್ ಕೇನ್ಲಕ್ಕಿದ್ದೋರ್ತಿ ಏರ್ಲಕ್ಕೇಂದಿ ದಾದಕೇಂದೆ ಮೇರು ರಾತ್ರಿ ಫೋನ್ ಮಲ್ತು ಒಂಜೇ ಕೇನು ಮೊನ್ನೆ ಜಾಗ್ರತೆ ಇಲ್ಲ ಮುಟ್ಟಿಯನ ಭಯಂಕರ ಮಾರೆ ಕೇನೋಡಾಪನ್ ಸರ್ ಅದೇ ದಾಲಿ ಹೆಚ್ಚಿಗೆ ಮೇಂಡ ನೀವು ಸುರುಟಿ ಅನ್ನೇ ತುಂಬ ಕಾನ್ಸ್ಟೇಬಲ್ ಕಿರಣ್ ಸಿಗ್ನಲ್ ಹತ್ರ ಮೇಜರ್ ಆಕ್ಸಿಡೆಂಟ್ ಆಗಿದೆ 4 ಜನಕ್ಕೆ ಸೀರಿಯಸ್ ಆಗಿ ಪೆಟ್ಟಾಗಿದೆ ಪಬ್ಲಿಕ್ ಯಾರು ಸಪೋರ್ಟ್ ಮಾಡದೇ ಇಲ್ಲ ಇಮಿಡಿಯೇಟ್ ಆಗಿ ಹಾಸ್ಪಿಟಲ್ ಸೇರಿಸಿ ಅವರನ್ನು ಹಲೋ ಹಲೋ ಅಣ್ಣ ಮುಲ್ಲಣಿ ಅಣ್ಣ ಮುಲ್ಲ ಅಮ್ಮಗೆ ಬಾರಿ ಸೀರಿಯಸ್ ಉಣ್ಣಣ್ಣ ಬೇಗ ಬಲ್ಲಣ್ಣ ಪ್ಲೀಸ್ ಸರ್ ಇನ್ನು ಅಮ್ಮ ಹುಷಾರು ಸಿಗತ್ತಾರ ಅಪ್ಪ ಪೋಲೆ ಸರ್ ಇದು ಎಂಗು ಸುರೂಕ್ ಅವ್ಲು ಆಕ್ಸಿಡೆಂಟ್ ಆತ್ ನಡಿಬೋಡು ದಯಪನ್ನಗ ಎನ್ನ ಅಮ್ಮಂತು ಅಂದ್ರೆ ಅವಳು ಎನ್ನ ಮೆಗ್ಗಿಯಲ್ಲಿ ಆಂಡ ಅವಳು ಆಕ್ಸಿಡೆಂಟ್ ಆದ ತುಲ್ಲರ್ ಒಂದು ತಿನ ನೆಟ್ಟುಕು ಆನ್ ಇಲ್ಲ ತಗಲು ಇಚ್ಚೇರು ಉಂದೆನ್ನ ಕರ್ತವ್ಯ ಎಂಗ್ ಸುರು ಕಡೆಗೆ ಪೋಡು ಸರ್ ಆಕ್ಸಿಡೆಂಟ್ ಆತಿನ ಅವ್ಳು ಪಬ್ಲಿಕ್ ಉಂಡು ಪಬ್ಲಿಕ್ ತೋನುಂಡು ದಾದ ಪಾತೇರಿ ನಿಗಲು ಪಬ್ಲಿಕ್ ದಾದ ಮಲ್ಪೇರಿ ಆಕ್ಸಿಡೆಂಟ್ ಆದ ನಾವು ಫೋಟೋ ಗೆತ್ತಿದ್ದು ಫೇಸ್ಬುಕ್ ವಾಟ್ಸಪ್ ಮಾಡುವೇರು ಕೆಲವು ಅರ್ಧ ಮರ್ಲೇರೇಕ ಶೇರ್ ಕೊರ್ಪೇರು ಲೈಕ್ ಕೊರ್ಪೇರು ಅವತ್ತಂದೆ ಅವಳು ಆಕ್ಸಿಡೆಂಟ್ ಆದ ತುಲ್ಲರ್ ಒಂದು ತಿನ ಏರ್ಲ ಬಚಾವ್ ಮಲ್ಪರೆ ಬರ್ಬುಜಿ ಉಂದೆನ್ನ ಕರ್ತವ್ಯ ಅಣ್ಣ ಒಂಜಿ ವಿಷಯ ಈ ಫೈನ್ ಮಾತ್ರ ಸ್ಟೇಷನ್ ಬತ್ತಾನ್ಲ ಕಟ್ಟುಡೆ ಒಂಜಿ ಮಿನಿಟ್ ಸರ್ ತುಯನ ಮುನ್ನಿ ಅಂಚ ಪೂರ ಪೊಲೀಸ್ ತಗೊಲ್ಲ ಹಾಲು ಪೂಜೆರು ಐಟ್ ಕೆಲವಂಚಿನ ಎಡ್ಡೆ ಪೊಲೀಸ್ ತಗೊಲ್ಲುಪ್ಪೇರು ಅಂಚ ಪ್ರತಿ ಒಂಜಿ ಕಡೆಟ್ ಪ್ರತಿ ಒಂಜಿ ಬೇಲೆನು ಪೊಲೀಸ್ ತಗೊಲೆ ಬತ್ತು ಮಲ್ಪೋಡ ಪಂಡ ಆಚೆ ನಮ್ಮ ದೇಶೋಡು 120 ಕೋಟಿ ಜನಸಂಖ್ಯೆ ಉಂಟು ಅಂಡ ಪೊಲೀಸ್ ಉಪ್ಪುನೆಟ್ 3 ಲಕ್ಷ ಜನ ಈ 3 ಲಕ್ಷ ಜನ ಪೊಲೀಸ್ ತಗೊಲು ಓಲ್ಲೇರು ಒಂಜಿ VIP ಪಿರೌಡು 3 ಪೊಲೀಸ್ 751 ಸಾಮಾನ್ಯ ಜನಗಳಿಗೆ ಒರಿ ಪೊಲೀಸ್ ಅಂತ ಪ್ರತಿ ಒಂಜಿ ಬೇಲೆನು ಪೊಲೀಸ್ ತಗೊಲೆ ಬತ್ತು ಮಲ್ಪೋಡು ಬಂದು ನಮ್ಮ ಕಾತಂಡ ಆಚೆ ನಮ್ಮ ಸಾರ್ವಜನಿಕರು ನಮ್ಮ ಕರ್ತವ್ಯನ ಪೊರ್ಲುಡು ಮಲ್ತಂಡ ಇಂಚಿನ ಪೊಲೀಸ್ ತಗಲಿಗೆ ಅಗಲ ಕರ್ತವ್ಯನ ಪೊರ್ಲುಡು ಮಲ್ಪರೆ ನಮ್ಮ ಅನುಮಾನ ಕೊರ್ಲಕ್ಕಾಗ್ಬೋದು ಸರ್ ಎನ್ನ ಫೈನೇನು ಯಾನ್ ಬತ್ತು ಕಾಂಡ ಸ್ಟೇಷನ್ಡೇ ಕಟ್ಟುವೆ